ಪುಲ್ಲೆಕಾಂಡದ ಸೊಲ್ಮೆಲು ಮಾತೆರೆಗ್ಲ ಇನಿ ಐತಾರ ಗಂಟೆ ಒರ್ಂಬರ್ರ್ಯಾಂಡ್ ಐತಾರತೆ ಲಕ್ಕಿನೆ ಲೇಟ್ ಇತ್ತೆಂಕಲ ಚಾ ತಿಂಡಿ ಪುರ ಆಯ್ನಾತೆ ಇನಿ ಎಂಕ್ಲೆಗ್ ದೀಪಾವಳಿ ದಾಯ್ ಪೊರಂದುಲ್ಲೆ ಬಂಡ ನೀರ್ ದೋಸೆ ಮನ್ಪುಗ ಅಂದರಿ ಪಾಡ್ದಿತ್ತೆ ಅಂಚ ಲಕ್ಕನಗನೆ ಕರೆಂಟ್ ಇಜ್ಜಿ ಒಕ್ಕೆಂಚ ದೋಸೆ ಮನ್ಪುನು ಅಂಚ ಬಜಿಲ್ ಮಲ್ತೆ ಆಯುಷ್ಗೂ ಬಜಿಲ್ ತಿಂದು ಜಾತ್ರೆ ಮನ್ಪುನೆ ಕಮ್ಮಿ ಅಂಚ ಕೇನೊಂದುಲ್ಲೆ ಎಂದು ದಾದೆಮ್ಮ ಬಜಿಲ್ ದೀಪಾವಳಿ ಇಂದು ಮಲ್ಪುನು ದೀಪಾವಳಿ ಗತೆ ಎಂದು ಐ ಕಂದಿನಿ ದೀಪಾವಳಿ ಇಂದು ಕಂಡೆ ಅಂಚ ಬರೋದಿಲ್ಲ ದೀಪಾವಳಿ ನೀ ಇತ್ತೆ ಆಯ್ನ ತೇಕಲ್ಲ ಬ್ರೇಕ್ಫಾಸ್ಟ್ ಪೂರ ಕಾಂಡೆ ಕಾಂಡೆನೆ ಬೇಲೆ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ ಗಾರ್ಡನ್ ಪೂರ ಗಾರ್ಡನ್ ಕ್ಲೀನ್ ಮಾಡ್ಕೊಂಡು ಅಂಚನೆ ಆಯುಷು ಗೇಟ್ ದಲ್ಪ ಕೊಟ್ಟು ಇಂಚಿನ ಬೇಲೆ ಮಾಡ್ಕೊಂಡಿರ್ಲಿ ಆಯುಷನ ಬೇಲೆ ತೂಲೆ ಗೊಂಬುಂಡು ತೋಜುಂಡ ಇಚ್ಚ ತೋಜುಂಡೆ ಆಯೇ ಮೊಬೈಲ್ ಕ್ಯಾಮರಾ ಪತ್ತೊಂಬತ್ತಿನ ಕಡೆಗೆ ಉಂಟಾಯ ಬೇಲೆ ನಾ ಕಂಡನಿ ಮೂಲ ಅಂಬೆ ಪೋಂದುಲ್ಲೆ ಕದಿಕೆ ಪೂರ ರೋಡ್ ಹಾಪುಂಡು ಎಂಗಲ ಗಾರ್ಡನ್ ಕದಿಕೆ ತಿಮ್ಮರ ಪೂರ ಉಂಡು ಆರು ಕ್ಲೀನ್ ಮಾಡ್ಕೊಂಡು ಅಂಚೆನೆ ಪೂರ ಒಯ್ತು ಪಾಡುನೆ ಪೂರ ದೆಪ್ಪುನೆ ಅಲೋವೆರಾ ಅಂಚೆನೆ ಅರ್ಧ ಅರ್ಧ ಕಟ್ಟು ಮಂತ ಪಾಡುನೆ ಎಂಕೆ ದೊಂಬುದು ಏರಾಪುಜಿ ಓಕೆ ನನ್ನ ಸುಮಾರು ಬೇಳೆ ಉಂಟು ಬೇಳೆ ಪೂರ ಆದು ಮಧ್ಯಾಹ್ನ ದಿಕ್ಕಗ ಅವೇ ಬೇಳೆ ಪೂರ ಆದು ಮಧ್ಯಾಹ್ನ ದಿಕ್ಕಗ ಇನಿ ಯಾನ್ ಮೂಲು ತೇಡೆ ಮೀನು ಕಜಿಪ್ ಮಲ್ತೊಂದುಲ್ಲೆ ಇನಿ ಯಾನ್ ತುಳುಟು ವ್ಲಾಗ್ ಮಲ್ತಿನಲ್ಲ ಎಡ್ಡೆನೆ ಆಂಡ್ ದಯಪಂಡ ಅಂದೇಕ್ ಕನ್ನಡಡ್ ದಾದ ಪನ್ಪೇರು ಪಂದೆ ಹೆಂಗೆ ಗೊತ್ತಿಜ್ಜಿ ಕ್ಯಾಟ್ ಫಿಶ್ ಇಂಗ್ಲೀಷ್ ಇಡು ಪನ್ಪ ಸೊ ಅವೇನು ಯಾನ್ ಎಂಚ ಮಂತಂದುಲ್ಲೆ ಪಂದು ನಿಕ್ಲೆಡ ಶೇರ್ ಮಂತಂದುಲ್ಲೆ ಐಕೊಂಚೂರು ಖಾರ ಜಾಸ್ತಿನೇ ತಾರಾಯಿ ಪಾಡ್ದು ಮಲ್ತು ದಿನ ಎಂಕ್ ಗೊತ್ತುಜ್ಜಿ ಎನ್ನ ಇಲ್ಲಡ್ ಮಲ್ತೊಂದು ಇಜ್ಜಾಂಡ್ ಐಕ್ ತಾರಾಯಿ ಪಾಡ್ದು ಅಂಚ ಐಕೊಂತೆ ಖಾರ ಜಾಸ್ತಿ ಐಕೋಸ್ಕರ ಖಾಲಿ ಮುಂಚಿ ಮಾತ್ರ ಪಾಡೊಂದುಲ್ಲೆ ಐಕ್ ಬೋಡಾಪುನ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಸಾಸಿವೆ ಮೆಂತೆ ಎಡೆ ಮುಂಚಿ ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಪಾಡ್ದು ಒಂತೆ ಬೆಚ್ಚ ಮಂತೊನುವೆ ಓಕೆ ಇಂದು ಇಂಚೆನೆ ಫ್ರೈ ಆವಂದಿಪ್ಪುನಾಗ ಯಾನೆ ನಿಕ್ಲೆಡ ಚೂರು ಪಾತಿರುವೆ ಇನಿ ತುಳುಟು ವ್ಲಾಗ್ ಮಂತಂದುಲ್ಲೆ ಎನ್ನ ತುಳು ನಿಕ್ಲೆಗೆ ಎಂಚ ಆಪುನಂದು ಗೊತ್ತುಜ್ಜಿ ದಯಪಂಡ ಯಾನ ಕುಡ್ಲಾಡು ಪುಟ್ಟಿನಾಲು ಮದ್ಮೆ ಅದು ದೂರ ಪೋತೆ ಬೆಳ್ತಂಗಡಿ ಅಲ್ತ ತುಳುಕ್ಲ ಕುಡ್ಲ ತುಳುಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಸೊ ಎನ್ನ 10 ವರ್ಷಡು ಅಲ್ತಲ್ಲ ಒಂತೆ ತುಳು ಕಲ್ತದಿನಿ ಪಂಡ ಅಕಲ್ಡ ಪಾತೆರ್ ಅಲ್ಪ ಪಾತೆರ್ ಅವಲ ಒಂಚೂರು ಮಿಕ್ಸ್ ಆಪುಂಡು ಒಂತೆ ಎನ್ನ ಕುಡ್ಲ ತುಳುಲ ಮರಪೆರ ಆಪುಜಿ ಅವಲ ಉಂಡು ಸೊ ರಡ್ಲ ಮಿಕ್ಸ್ ಆದು ಎನ್ನ ತುಳು ನಿಕ್ಲೆ ಎಂಚ ಒಂದುಂಡು ಪಂದು ಗೊತ್ತುಜ್ಜಿ ತೂಪುನ ತುಳುವೇರು ಪೂರ ಎಂಕ್ ಕಮೆಂಟ್ ಪಾಡ್ಲೆ ಎನ್ನ ತುಳು ಎಂಚ ಆತನೆಂದು ಅಂಚೆನೆ ನಿಕ್ಲೆ ತುಳು ವ್ಲಾಗ್ ಎಂಚ ಆಂಡ್ ಪಂದಲ ಪನೋಡು ಓಕೆ ಎಂದು ಪೂರ ಫ್ರೈ ಆಯಿ ಬೊಕ್ಕ ಮಿಕ್ಸರ್ ಜಾರ್ಗ್ ಒಂಚೂರು ಮಂಜಲ್ ಬೊಕ್ಕ ಒಂಚೂರು ಪುಳಿ ಪಾಡ್ದು ಶೋಕುಡು ಸಣ್ಣ ಮಂತದು ಗ್ರೈಂಡ್ ಮಂತೊನ್ವೆ ಆ್ಯಕ್ಚುಲಿ ಯಾನ್ ಮುರಣಿ ಲೈವ್ ಬತ್ತಿನಾನಿಯೇ ಪಂತೆ ಅವೇನು ಏರು ಮಾತ ತೂತರ ಕೇಂದರ್ ಗೊತ್ತುಜ್ಜಿ ಯಾನ್ ಸ್ಟಾರ್ಟ್ ಮಂತಿದಿನೇ ತುಳುಟು ಮನ್ಪೊಡು ಪಂದು ಬಟ್ ಎಂಕ ಅಪ್ಪಗ ಆತ ವ್ಯೂಸ್ಲ ಇಜ್ಜಾಂಡ್ ಸಪೋರ್ಟ್ಲ ತಿಕ್ಕುಲಕ ತೋಜಿದಿಜ್ಜಿ ಅವೇನು ಬೊಕ್ಕ ಎನ್ನ ದಾದನ ಮೈಂಡ್ ಸೆಟ್ ಚೇಂಜ್ ಆಂಡ್ ಅಂಚ ಬೊಕ್ಕ ಕನ್ನಡಡೆ ಮಂತೊಂದು ಪೋಯೆ ಇತ್ತೆ ಸುಮಾರು ಜನ ರಿಕ್ವೆಸ್ಟ್ ಮಂತಿದಾರು ತುಳುಟುವರ ಮನ್ಪು ಲೆಕ್ಕ ಪಂದು ಅಂಚಾದು ಈ ಮೀನು ತೇಡೆ ಮೀನು ಟೇಸ್ಟಡ್ ಮಾತ ಮೀನಡ್ದು ಚೂರು ಟೇಸ್ಟ್ ಜಾಸ್ತಿಯೇ ಅಂಚೆನೆ ಒಂತೆ ಸ್ಮೆಲ್ಲ ಜಾಸ್ತಿ ಐಕ್ ಬೋಡದ ಮೂಲು ಉಪ್ಪು ಬೊಕ್ಕ ಮಂಜಲ್ ಪಾರ್ದಿಯಾನ್ ಶೋಕು ಮಂತು ದೆಕ್ಕೊನ್ವೆ ಈ ಟಿಪ್ಸ್ ನಿಕ್ಲೆಗ್ ಬಾಕಿದ ಮೀನುಗ್ಲ ಆಪುಂಡು ಯಾನ್ ಒಂಜಿ ವ್ಲಾಗ್ಡ್ ಪಂದಿತ್ತೆ ಮೀನದ ಸ್ಮೆಲ್ ಕಮ್ಮಿ ಆಯರೆ
ಮಂಜಲ್ ಬೊಕ ಉಪ್ಪು ಪಾರ್ದು ದೆಕ್ಕಂಡ ಮಸ್ತ್ ಸ್ಮೆಲ್ ಕಮ್ಮಿ ಆಪುಂಡು ಪಂದ್ ಬೋಡಂಡ ನಿಕ್ಲು ಟ್ರೈ ಮಂತ್ ತೂಲೆ ಅಂದ ಅತ್ತ ಪಂದ್ ಯಾನಂದೇನು ಮಸ್ತ್ ಸರ್ತಿ ದೆಕ್ಕೊಂದೆ ಸೊ ನಿಕ್ಲಿಗ್ ಎಂಚ ದೆಕ್ಕನವರು ಅಂಚ ಮೂಜಿ 4 ಸಲ ದೆಕ್ಕಿ ಬೊಕ್ಕ ಅವಕ್ ಫಸ್ಟ್ಗ್ ನಮ ಮಂತಿನ ಅರೆಪು ಕೊದಿಪಾಯರ ಇಜ್ಜಿ ಮೀನಿಗೆ ಪೂರ ಆ್ಯಡ್ ಮನ್ಪರೆ ಶುಂಠಿ ಕಾಯಿ ಮುಂಚಿ ಮಲ್ತದಿನ ಮಸಾಲ ಬೊಕ್ಕ ಉಪ್ಪು ಪೂರ ಪಾರ್ದು ಶೋಕ್ ಮಂತ್ ಮಿಕ್ಸ್ ಮಂತ ನೋಡು ಐದು ಬೊಕ್ಕ ಒಂಜಿ ಚೂರು ಮಿಕ್ಸಿ ದೆಕ್ಕಿನ ನೀರನ್ನು ಪಾರ್ದು ಲೋ ಸಿಮ್ಮುಡು ಅಡೇನೆ ಕೊದಿಪೆರೆ ಬಿಡ್ರೆ ಅಂದೇನು ನಿಕ್ಕುಲು ಎಂಚ ಮನ್ಪೋರು ಪಂದೆ ಗೊತ್ತುಜ್ಜಿ ಎನ್ನ ಅಜ್ಜಿ ಅಮ್ಮ ಪುರ ಇಂಚೆನೆ ಮಂತೊಂದಿತ್ತೀನಿ ಸೊ ಯಾನ್ಲ ಇಂಚೆನೆ ಮಂತೊಂದುಲ್ಲೆ ನಿಕ್ಕುಲು ಎಂಚ ತೇಡೆ ಕಜಿಪು ಮನ್ಪೋರು ಪಂದು ಎಂಡ ಶೇರ್ ಮಂತೊನ್ಲೆ ಬೊಕ್ಕೊಂಜಿ ದಾದ ಪಂಡ ಮೀನು ಕೋರಿ ಪುರ ಮಣ್ಣದ ಬಾಜನಾಡು ಮಂತುನನೆ ಒಂತೆ ಸ್ಮೆಲ್ಲ ಕಮ್ಮಿ ರುಚಿಲ ದಾದನ ಒಂಜಿ ಟೇಸ್ಟ್ಲ ಕಜಿಪು ಬಟ್ ಎಂಗ ದಾದಾಂಡು ಪಂಡ ಲಾಸ್ಟ್ ಟೈಮ್ ಪೊಳಲಿದ ಬ್ರಹ್ಮ ಕಲಶ ನಗೆ ಇಂಕ್ಲು ಮೂಜಿ ತಿಂಗೋಲು ನಾನ್ ವೆಜ್ ತಿನ್ನೊಂದಿಜ್ಜಾಂಡು ಅಪ್ಪಗ ಮಣ್ಣದ ಪಾತ್ರೆನ ಪೂರ ಯಾನು ಆಮೇತ ರೂಮುಡು ಸ್ಟೋರ್ ರೂಮುಡು ಪಾಡ್ದಿತ್ತೆ ಅಂಚ ಮುರಣಿ ಪೋದು ತೂನಾಗ ಅವಳು ಪೂರ ಪುಡಾದುಂಡು ಆಯುಷ್ ಗೊಬ್ಬುನ ಪುರ ಪಾರ್ದು ದಾದ ಹತ್ತಂಡ ಗೊತ್ತುಜ್ಜಿ ಸೈಕಲ್ ಪುರ ತಾಗದುಂಡ ದಾದನ ಸೊ ಎನ್ನ ಇತ್ತಿನ ಮೂಜಿ ಪಾತ್ರೆ ಎಲ್ಲ ಪುಡಾದುಂಡು ಅಂಚ ಯಾನಿತ್ತೆ ಅಲ್ಯೂಮಿನಿಯಂ ಪಾತ್ರೆಡೆ ಮಂತೊಂದುಲ್ಲೆ ಅಲ್ಯೂಮಿನಿಯಂ ಪಾತ್ರೆಡೆ ಇಂಕ್ ಚೂರ್ಲ ಇಷ್ಟ ಇಜ್ಜಿ ಮಣ್ಣು ನಿಕುಲ್ ಎನ್ನರ್ ಮಣ್ಣದ ಪಾತ್ರೆ ತಿಕ್ಕುಜ ಕನೆರ ಬಲ್ಲಿಯ ಬಂದು ಕನವುಲಿ ತಿಕ್ಕೊಂಡು ಬಟ್ ಅವೇನು ಎಂಚನ ಕಪ್ಪು ಮನ್ಪುರತೆ ಅವು ಎಂಚ ಪಂದು ಹೆಂಗೆ ಗೊತ್ತುಜ್ಜಿ ಎನ್ನ ಮಾಮಿ ಇಜ್ಜಿಂದ ಎನ್ನ ಅಮ್ಮ ಬರೋಡು ಸೊ ಅಕ್ಕುಲ್ ಬತ್ತಿನಪ್ಪಗ ಕನವುಡು ಆತೆ ಓಕೆ ಕಜಿಪಾಂಡ್ ಇನ್ನಿತ ವ್ಲಾಗ್ಲ ಯಾನ್ ಮುಗಿಪ್ಪೆ ಎಂಚಾಂಡ್ ಪಂದು ಕಮೆಂಟ್ ಇಡು ಪನ್ಲೆ ಬಾಯ್